Namaskara Matarigla, welcome back to the channel. Last video do yani fruit no dekkadu kanadi tedege timpe tindide encho undu pan penikalige undu tindu parkella odakulu but last video do yana kelasa maldine eji dayapana yana anchene pattaran nen dada mantondule dada pattarondule dada pura think mantondule pura maratu podu present ge yana hege connect avon pope I dungu chuut portu pattarana pura maratu podu punu finally last video do dekkadu kanatidini patan battini panda incha last video do end malth budiyate itte yan dekkid kanatine nitte tinondule I'll tell you how it is nikula minitu yada kanale unmeru kanadi noltu gottune ಮೊದಲು Kerala how is it ಎಡ್ಡೆಂಡು ಮಾತ್ರ ಒಂಚೂರು ಇಂಚ ಉಂಡೆ ಇಂಚ ಗೊತ್ತುಂಡೆ ತುಳು ಟೆಂಚ ಪಂಪುನು ಒಗ್ರೊಗ್ರು ಕನ್ನಡ ಪನ್ಪೇರು ಒಗ್ರೊಗ್ರು ಇದೆ ಸ್ವಲ್ಪ ತಿನ್ಬೇಕಾದ್ರೆ ಕಚ್ಬೇಕಾದ್ರೆ ಅಂಚ ಪನ್ಪೇರತ್ತೆ ಅಂಚ ಐಕು ತುಳುಡು ದಾದ ಪನ್ಪೇರ ನಿಂಗೆ ಗೊತ್ತುಜಿ ತನಿಷ್ ಪನ್ಪೇ ಇತ್ತು ಸಲ ಅಮ್ಮ ಇಂಚ ತುಪ್ಪೆ ಇದಕ್ಕಿಂತ ಸರಿ ತುಳು ಪೂಜಾ ಅಂದ ಐಕೆ ಮುರಣಿ ಆಯ್ತು ದಾದ ರಿಪ್ಲೈ ಮಲ್ದಿತ್ತೆ ಬಾಲೆ ಇಜ್ಜಿ ಬಾಲೆ ಇಂಕ ಬರ್ಪುಣ್ ಬಾಲೆ ಅಂಚದಾಲ ಇಜ್ಜಿ ಯಾನ್ ಪಂಡ ಪಪ್ಪ ಮಾಡ ತುಳು ಜಾಸ್ತಿ ಪಾತ್ರೆಂಡಲ್ಲ ಪಿದಾಯಿ ಜಾಸ್ತಿ ಪೋರ್ತಿರ್ತೀನಿ ಎಂಕುಲ್ ಪಿದಾಯಿ ಬರಿತಾ ಇಲ್ಲದಕ್ಕೂ ಮಿತ್ ತಿರ್ತು ಏನ ಕಾಲೇಜ್ ಫ್ರೆಂಡ್ಸ್ ಏನ ಸ್ಕೂಲ್ ಫ್ರೆಂಡ್ಸ್ ಮಾತಿರ್ಲ ಕನ್ನಡದಕ್ಕೂ ಜಾಸ್ತಿ ತುಳುರ್ದು ಹೆಚ್ಚ ಜಾಸ್ತಿ ಕನ್ನಡನೇ ಪಾತಿರ್ತೀನಿ ಅಂಚ ಅದು ಕನ್ನಡ ನೀಟಾಗಿ ಗೊತ್ತುಂಡು ಕ್ಲೀನ್ ಆಗಿ ಗೊತ್ತುಂಡು ತುಳು ಒಂಚೂರು ಇಲ್ಲಾಡ್ ಮಾತ್ರ ಪಾತಿರೋದಿಕ್ಕಿನತ್ತೆ ಐಗೋಸ್ಕರ ಕೆಲವೊಂಜಿ ವರ್ಡ್ಸ್ ಗೊತ್ತು ಜಿಬಾಲೆ ಅಂತ ಬಂದಿತ್ತೆ ಆಯ್ನ ಕ್ವಶನ್ ಆದಿತ್ತು ಅಮ್ಮ ಇರ್ದಾಯಿ ಕೆಲವೊಂಜಿ ಕನ್ನಡ ವರ್ಡ್ಸ್ ಪನ್ಪರನ್ಕೆ ಏನೊಂದಿತ್ತೆ ಮುರಾಣಿ ಲೈಕ್ ದಿಸ್ ವಾಸ್ ಮೈ ರಿಪ್ಲೈ ಒಗ್ರೊಗ್ರುಂಡು ಈ ಅಗ್ದಿ ತುಳಗೆ ಅತ್ತ ಫೀಲ್ ಐ ಓರಿಯೋ ಬಿಸ್ಕಿಟ್ ತಿನ್ನೊಂದಿಲ್ಲ ಎಡ್ಡೆಂಡು ಮಾತ್ರ ಇಂಕ ಡೇಟ್ಸ್ ದ ಅವು ಡ್ರೈ ಆಗಿ ಗೊತ್ತೋಗ್ಬಿಡತ್ತೆ ಡೇಟ್ಸ್ ಅವು ಇಷ್ಟ ಅವು ಇಷ್ಟ ಇದೆ ಇಂಕಿಂಚಿನ ಕಾಯಿ ಇಷ್ಟ ಬಟ್ ಗ್ರೀನ್ ಕಲರ್ ದ ತಿಂತೆ ಒಂದು ರೆಡ್ ಕಲರ್ ದ ತಿಂತು ಜಿನಿಯೇ ತಿನ್ಪುನು ಬಟ್ ಟೇಸ್ಟ್ ಒಂಜೆ ಲೆಕ್ಕ ಉಂಡು ಅವಲ ಒಂಜೆ ಉಂದುಲ ಒಂಜೆ ಇಂಕೊಂದು ಕಾಯಿ ಮಸ್ತ್ ಇಷ್ಟ ತಿನ್ನರೆ ಎಗ್ಗವಾದ ಒಂದು ಏಕೆಡ್ಡೆ ಗೊತ್ತಿಲ್ಲ ಹಿಮೋಗ್ಲೋಬಿನ್ ಗೆಡ್ಡೆ ಅಂತ ಅನ್ಪೆ ಬ್ಲಡ್ ತನಿಷ್ ಯಾನ್ ಡೇಟ್ಸ್ ತಿನ್ನೊಂದಿಲ್ಲ ಓರಿಯೋ ಬಿಸ್ಕಿಟ್ ದ ಸ್ಮೆಲ್ ಬರೋದು ನೋಡಿ ಇಂಕ ಅವೇನೆ ತಿನ್ನಲೆಕ್ಕ ಅವನು ಓಕೆ ಎನಿವೇಸ್ ವಿಡಿಯೋ ಕಂಪ್ಲೀಟ್ ಆದ್ಮೇಲೆ ಶುರು ಅಂತೂ ಮಲ್ತದೆ ಉಂದಾನ ಏಪ ಇನಿ ಎಂಡಾಪುನ ಎಲ್ಲ ಎಂಡಾಪುನ ಗೊತ್ತುಜಿ ಬಟ್ ಸ್ಟಾರ್ಟ್ ಅಂತೂ ಆಗ್ತದೆ ವಿಡಿಯೋ ಇಷ್ಟ ಅಂದ ಏನ್ ಮಾಡ್ಬೇಕು ಲೈಕ್ ಮಾಡ್ಬೇಕು ಇಂಚಿ ಬಲ ಕಾಮ್ದೆ ಸರ್ ನೋಡ್ಕೊಚ್ಚಿ ಇಂಚಿ ಬಲ ಲೈಕ್ ಮಾಡ್ಬೇಕು ಶೇರ್ ಮಾಡ್ಬೇಕು ಚಾನಲ್ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಚಾನಲ್ ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಓಕೆ ನಾ ಶೇರ್ ಅಂತೂ ಮರಪಂದೆ ಮನ್ಪುಲೆ ಈ ವಿಡಿಯೋನು ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಶೇರ್ ಮನ್ಪುಲೆ ఏ బర్స వరను నా ఖుషి పిదాయండు ఇజ్జవరు ఓకే లెట్స్ గో అవుట్ ఫినిష్ అవర్ వర్క్ అండ్ సిట్ ఫార్ ಓದಕ್ಕೆ ಕೂತ್ಕೊಳ್ಳೋಣ ಅಂತ ಹೇಳಿದ್ದೆ ಅಂತ ಇದು ಕತ್ತಲೆ ಗಂಟೆ ತಾಜಿ ಗಂಟೆ ಆಜರೆ ಆತು ನಂದಿನದರ ಇಜ್ಜಿ ಗಂಟೆತ್ತೆ 4 ಗಂಟೆ ಆತು ಯಾನ್ ಪಿದಾಡ್ದೆ ದೂರ ಪಂಡ ಮೋತಿ ಮಹಲ್ಗೆ ಪೋಂದುಲೆ ದಯಪಂಡ ಅವ್ಳು ಸೇಲ ಒಂದುಂಡತೆ ಸೊ ದಾದ ಮಾತ ಉಂಡು ಕತೆ ತೂದು ಬರ್ಕಾನ್ ಪಿದಾಡ್ದ ಯಾನು ತನೀಶ್ ಒಂಜಿ 4 ಜನ ಪಿದಾಡ್ದ ತನೀಶ್ನ ಮೀದ ಐನಿ ಇತ್ತೆ ಕಾರ್ದಿಂಚಿ ಕಲ್ಕೊಂದುಲ್ಲೆ ಮೀಲ ಅಂತ ಫೈನಲಿ ಮೀದ ಆಡಿದ್ದೆ ಡ್ರೆಸ್ ಮಂತುಂದುಲ್ಲೆ ಬರ್ಸ ಬರೋದುಂಡು ಲೈಟ್ ಅದು ಕತ್ತಲೆ ತುನಗ ಜೋರ್ ಬರ್ಸದಲ್ಲ ಅದು ಲೈಟ್ ಬರ್ಸ ಬರೋದುಂಡು ಬಟ್ ಮಸ್ತ್ ಮುಗಲ್ದುಂಡು ಅಂಚ ಕೊಡೆ ಪತ್ತೊಂದಿತ್ತೆ ಪಿದಾಡ್ನು ರಿಕ್ಷಾಡ್ ಸೀದಾ ಮೋತಿ ಮಹಲ್ಗೆ ಪೋಯ್ ನಾನು ಒಂಜಿ 5 minutes ಆಯ್ಬೋಕ ಪಿದಾಡ್ನು ಆಂಡ ಮೈ ಸನ್ ಇಸ್ ಆಲ್ಸೋ ರೆಡಿ ಸ್ಟಡಿ ಗೋ ಕಮ್ ಆನ್ ಡೋಂಟ್ ಆಸ್ಕ್ ದಿಸ್ ಕ್ವೆಶ್ಚನ್ ಇಟ್ಸ್ ಮೀ ತನಿಷ್ ಎಂಕೆ ಐಡಿಯಾ ಕೊರೊಂದುಲೆ ಯಾನೊಂಜಿ ವಿಡಿಯೋ ಮಲ್ಪೋಡ್ಗೆ ಓ ವಿಡಿಯೋ ಪಂಡವು ಇಗ್ನೋರಿಂಗ್ ಮೈ ಸನ್ ಫಾರ್ 24 hours ವಿಡಿಯೋ ಮಲ್ಪೋಡ್ಗೆ ಯಾನ್ ಇಗ್ನೋರ್ ಏತೋ ಸಲ ಮಂತದೆ ಲೈಫುಡ್ ಆ ಇಗ್ನೋರ್ಗೆ ಒಂಜಿ ಕೇರ್ ಇಜ್ಜಿ ಆಯ್ ಬತ್ತು ನಾಚಿಗೆಜ್ಜಿಂದೆ ಪತ್ತೆ ಪೊಂದೆಪ್ಪೆ ಬೊಕ್ಕದಾದ ಬೊಕ್ಕೊಂಜಿ ದಾದ ಪನ್ನಿ
ಇದು ಮೇಕಪ್ ಆಡ್ದೆ ಯಾನ್ ಮೇಕಪ್ ಆಡ್ದೆಗೆ ಐ ಕ್ಯಾನ್ ಬೋಲ್ದು ತೋಜೊಂದುಲೆಗೆ ಓಕೆ ಯಾನ್ ದೆತ್ತಿ ಬೊಕ್ಕಲ ನಮ್ಮ ಬರಿ ತುಂತುಗ ತೂಕ ಕಾಂಪಿಟೇಷನ್ ಮನ್ಪುಗ ಯಾನ್ ಮೇಕಪ್ ಆಡದ ಬೊಕ್ಕ ಫೌಂಡೇಶನ್ ಕಾಂಪ್ಯಾಕ್ಟ್ ಅಂಡ್ ದಾದ ಮಾತ ತನಿಷ್ ಒಂದ್ ಚೂರ್ ಲೈಟ್ BB ಕ್ರೀಮ್ ಪಾಡ್ದೀನಿ ಅಂಡ್ ಚೂರ್ ಕಾಂಪ್ಯಾಕ್ಟ್ ಪೌಡರ್ ಪಾಡ್ದೀನಿ ಅಂಡ್ ದಟ್ ಇಸ್ ನಾಟ್ ಕಾಲ್ಡ್ ಮೇಕಪ್ ಬೊಕ್ಕ ಪೌಡರ್ ಅವೇ ಕಾಂಪ್ಯಾಕ್ಟ್ ಪಂಡ ಪೌಡರ್ ನಿಕ್ಕಾಯ್ತಾ ಒಂದುವೇ ಅರ್ಥನೇ ಗೊತ್ತು ಜಿ ಸ್ಟಾಪ್ ಇಟ್ ದಾದ ಮಲ್ತೀನಿ ಫ್ಲಾಪ್ ಆಯ್ಜನ ಅಟ್ಟರ್ ಫ್ಲಾಪ್ ಆಯ್ಜನ ಹೆಂಗ್ ಫ್ಲಾಪ್ ಆದಾಗ ನಾರ್ಮಲ್ ಆಗ್ತದೆ ಅದು ಮುಗಾಲ್ದುಂಡು ಲೈಟ್ ಆಗಿ ಬರ್ಸ ಬರೋದುಂಡು ಬಟ್ ಇನ್ನಿ ಯಾನ್ ಪಿದಾಡ್ದೈತೆ ಐಗೋಸ್ಕರ ನಂಜಿಡಿ ಇಂಕೊಂಚೂರು ಶೆಕೆ ಒಂದುಂಡು ಬೋರ್ಡ್ ಅಂದ್ರೆ ಶೆಕೆ ಮನ್ಪಾದು ಬೆಗರ್ ಪಾದು ಫ್ರೆಶ್ ಅದು ದೂರಾಂಡಲ ಪಿದಾಡ್ದಿತ್ತು ಆ ಫ್ರೆಶ್ನೆಸ್ ಮೋನ್ ಹಿಡ್ದು ಬೋರ್ಡ್ ಫ್ಯಾನ್ ಇಂಕ್ ಅವೇ ಫ್ಯಾನ್ ಕೋಡೆ ಅಂಡ್ ಫ್ಯಾನ್ ಎಕ್ಸ್ಕ್ಯೂಸ್ ಮಿ ಕೋಡೆ ಫ್ಯಾನ್ ಪಾಡಲ್ಲಿ ಕುಲ್ದಿತ್ತು ತನಿಷ್ ಪ್ಲೀಸ್ ಲೆಟ್ ಮಿ ಕೋಡೆ ಅಂಡ್ ಫ್ಯಾನ್ ನಿನ್ನ ಇಂಗ್ಲಿಷ್ ತಕಲ್ ಎಂದೆ ತನಿಷ್ ಶಟ್ ಅಪ್ ಯಾನ್ ಕೋಡೆ ಫ್ಯಾನ್ ಪಾಡ್ದಿತ್ತು ಜನರ ಹೆಂಗ್ ಬೆಗರ್ ಒಂದಿತ್ತು ಜನ ಇನಿ ದೂರನ ಪಿದಾಡ್ದೈತೆ ಫ್ಯಾನ್ ಆಫ್ ಮಾಡ್ತಾನೆ ಹೆಂಗ್ ಶೆಕೆ ಅವನು ಎಂಕದ ಅದಕ್ಕೆ ಶೆಕೆ ಒಂದಿತ್ತು ಎಂಕಲ ಅವನು ಹೋಟ್ಲಿಗೆ ಇವು ಯಾರು ಹಂಚಿದ್ದಿದ್ದಕ್ಕೆ ಬೇಡ तूला क्या है ओके फैन पाड़ अंचा पाड़ो अंचा ಶೋಕುದ ವೆದರ್ ಗೊತ್ತುಂಡೆ ಪಿದಾಯಿ ಕ್ಯಾಮರಾನೇ ಆನ್ ಮಾಡ್ದು ಜಿ ಅಂದೇನಿ ಪಕ್ಕಡೆ ಪಾತೆರ್ನ ಯಾರು ವಾಲ್ಯೂಮ್ ಕಡಿಮೆ ಕೊರ್ಬಾಲೆ ಏತು ಶೋಕುದ ಶೋಕ್ ಯಾನ್ ಪೊಕ್ಕಡೆ ಪಾತಿರೋದು ಸತ್ಯ ಅದು ಯಾನ್ ತೋಜೊಂದು ಎಂಜಿನಿಕಲಿಗೆ ಏ ಶೋಕುದ ವೆದರ್ ಗೊತ್ತುಂಡೆ ಪಿದಾಯಿ ಮಸ್ತ್ ಶೋಕುದ ವೆದರು ಕುಜಪುರ ಸರಿ ಅಂತೊಂದಿಲ್ಲ ಒಂದು ಪಿದ ಎಂಕುಲು ಪೋನಾಗ ಬರ್ಸ ಇತ್ತಿನತೆ ಮೋಡ ಮೋಡ ಇತ್ತನೆ ಎಂಕುಲು ಪಿದ ಬನ್ನೆಟಲ್ಲ ನಮಕ್ ಬರ್ಸನೆ ತಿಕ್ಕಿನಿ ಮೋತಿ ಮಹಲ್ ಹಿಡ್ದು ಈ ವಾರ ಲಪಿರ ಸಿಟಿ ಸೆಂಟರ್ ಪೋಪ ಅಂದ್ ಎನ್ನೆ ದಿನ ಇಜ್ಜಿ ಪಿರಾ ಎಂಕಲಿಗೆ ಸಿಟಿ ಸೆಂಟರ್ ಪೋಪನ ಒಂಜಿ ಚಾನ್ಸ್ ತಿಕ್ಕಣ ಅವ್ ಹೆಂಗ್ ಚಾನ್ ಬಂತೆ ಮೋತಿ ಮಹಲ್ ಹಿಡ್ದು ಸಿಟಿ ಸೆಂಟರ್ ಪೋನಾಗ ಜೋರ್ ಬರ್ಸ ತಿಕ್ಕಣ ಎಂಕಲ್ ನಾವು ಕೊಡೆ ಪೂರ ಗಾಡಿಗೆ ಲೋಟಸ್ ಆಪುನ ಲೆಕ್ಕ ಇತ್ತನ್ ಪಣ ಅವ್ ಹಿಂಗ್ ಚೊಪ್ಪುನ ಹಿಂಚ ಆಪುನ ಪರಿಸ್ಥಿತಿಗೆ ಬೈದಿತ್ತಿದ್ದು ಗಾಳಿ ಬರ್ಸ ಪೂರ ಇತ್ತನು ಬಟ್ ಟೆನ್ಷನ್ ಒಂಜಿ ರಿಕ್ಷಾ ತಿಕ್ಕಣ ಅಲ್ಪರ್ದು ಸೀದಾ ಸಿಟಿ ಸೆಂಟರ್ ಪೋಯ ಮೋತಿ ಮಹಲ್ ಪೋಯ ಅತ್ತೆ ಕಲೆಕ್ಷನ್ಸ್ ಉಂಡು ಮಸ್ತ್ ಮೇ ಬಿ ಎಲ್ಲ ಲಾಸ್ಟ್ ಡೇ ಅಂದು ಹೆಂಗ್ ಗೊತ್ತು ಪುನಃ ಪ್ರಕಾರ ಬೊಕ್ಕ ಎಕ್ಸ್ಟೆಂಡ್ ಅಣ್ಣ ಹೆಂಗ್ ಗೊತ್ತುಜಿ ಎಕ್ಸ್ಟೆಂಡ್ ಮಿನಿ ಆತನ ಅಥವಾ ಆ ಪುನಃ ಪಿರ ಅನ್ಕೊತ್ತುಜಿ ಬಟ್ ಅದರ್ವೈಸ್ ಎಲ್ಲ 24th ಲಾಸ್ಟ್ ಡೇ ಅಂತ ಹೆಂಗ್ ಪುನಃ ಇನ್ಫಾರ್ಮೇಶನ್ ಪ್ರಕಾರ ನಾನೊಂಚಿ ರೀಲ್ಡ್ ತೂಯಿನಿ ರೀಲ್ಸ್ ಇನ್ಸ್ಟಾಗ್ರಾಮ್ ರೀಲ್ಸ್ ತೂಯಿನಿ ಆಯ್ತು 24th ಲಾಸ್ಟ್ ಡೇ ಅಂತ ಬಂದೆ 3 days 4 days ಆಗದಲ್ಲ ಮೇ ಬಿ 3 days ದ ಸೇಲ್ ಅವು ಅಂಚ ಮೇ ಬಿ ಫಸ್ಟ್ ಡೇ ಮಸ್ತ್ ಇತ್ತು ನಾದು ಪೂರಾ ಪೂಜದ ಪತನ್ ಪೋತೇರು ಮಸ್ತ್ ಜನ ರಶ್ ಪಡ ರಶ್ ಇತ್ತು
ವಿಡಿಯೋ ನಿಕಲೆಗೆ ಏತ್ ಗೊತ್ತಾಂಡ ಇಜ್ಜ ಹೆಂಗ್ ಗೊತ್ತುಜಿ ಬಟ್ ಮಸ್ತ್ ಜನ ಇತ್ತೇರು ರಶ್ ಇತ್ತದು ಬೊಕ್ಕ ಅವು ಎಂಕ್ ಯೂಶಲಿ ದಾದಾ ಪಂಡ ಇಂಚ ಗುಡ್ಡೆ ಪಾಡ್ದಿಂಚ ಸೇಲ್ ಗೀಲ್ ಅವು ಪೂರ ಇತ್ತನೆ ಎಂಕ್ ಅಲ್ಪ ಎಂಕ್ ಅವು ನಾಡ್ದು ದೆತ್ತೊನರೆ ಅಂತ ಉದಾಸೀನ ಬೊಕ್ಕ ಎಂಕ್ ತೂಳ್ಕೊಂಡೆ ಒಂಚೂರು ವಾವ್ ಅಂಚಿನೋಜಿ ಫೀಲ್ ಬರೋಡು ದೆತ್ತೊನ್ ಗಾಂದು ಚೂರಂಡಲ ಅಟ್ಲೀಸ್ಟ್ ಮನಸ್ಸಿಗೆ ಬರೋಡು ಅಪ್ಪಗೆ ಅಂದಿತ್ತೊನ್ಮೆ ಅಲ್ಪ ದಾಲ ಎಂಕು ದಾಲ ದೆತ್ತೊಂಜ ಎಂಕುಲೊಂಜಿ 10 minutes ಇತ್ತಾತ ಬಾಲೆ ಸೇಲಿಡು ಮೋತಿ ಮಹಲ್ 5 minutes ಈ ದಾದ ಬ್ಯಾಕ್ ಗ್ರೌಂಡ್ ಡ್ರಾಮಾ ಕೇನೊಂದುಂಡು ಅವಳು ಅರವಿಂದ್ ಬೋಳಾರ್ನ ಒಂಜಿ ವಿಡಿಯೋ ಪಾಡ್ದ ಎಂಕುಲಾರು ಒಂಜಿ ಜ್ಯುವೆಲರಿ ಶಾಪ್ ಪ್ರೈವೇಟ್ ಚಾಲೆಂಜ್ ಅವೆಂತು ಒಂದು ಅವು ತೂತೆ ಯಾನು ಒಂಜಿ ಸಲ ಅವು ಪಾಡ್ದೆ ಆಯ್ತ ವಾಲ್ಯೂಮ್ ನಿಕ್ಕಲ್ ಎಕ್ಕೇನು ಬ್ಯಾಕ್ ಗ್ರೌಂಡ್ ಒಡೆಯರ ಪಾತೆರಿ ಲೆಕ್ಕ ವಾಲ್ಯೂಮ್ ಕಡಿಮೆ ಕುಡಿ ಏತು ದೀತ ರಿಮೋಟ್ ಅವಳುಂಟು ಅಂಚ ದಾದ ಪಾತೆರೊಂದಿತ್ತೆ ಅಂಚ ಅಲ್ಪ ಒಂಜಿ 10 minutes ದಾದನ ಇತ್ತ ಅಲ್ಪಾಡ್ದು 5 minutes 5 minutes ಪ್ಲೀಸ್ 5 minutes ಇತ್ತು ಇನ್ನ ಮಂಡೆ ಬೊಕ್ಕ ಅಲ್ಪಾಡ್ದು ಈ ಫಸ್ಟ್ ವಾಲ್ಯೂಮ್ ಕಡಿಮೆ ಕೊಡು ಅವ್ ಸತ್ಯ ಏರ ಪಿರಾವಳು ಒಂಚೂರು ಮಾತಿರೋದಿತ್ತು ವಾಲ್ಯೂಮ್ ಕಡಿಮೆ ಕೊರ್ಕೋ ಈ ಮುನ್ನೀರಟ್ಟ ಅವನ ಪ್ಲಾನ್ ಮಲ್ತೊಂಬ ಇದೆ ಮೊಬೈಲ್ಗೆಲ್ಲ ಬೊಕ್ಕ ಅಲ್ಪಾರ್ದು ಸಿಟಿ ಸೆಂಟರ್ ಪೋಯ ತನಿಷ್ ಪಂಡೆ ನೆಕ್ಸ್ಟ್ ಪ್ಲಾನ್ ಎಂಕು ಸಿಟಿ ಸೆಂಟರ್ ಪೋಯದು ಬಟ್ ಸಿಟಿ ಸೆಂಟರ್ ಪೋಪುನ ಪ್ಲಾನ್ ಜೇ ಇತ್ತುಜಿ ದಾಲ ಇತ್ತುಜಿ ಅಲ್ಪಾರ್ದು ಪೋಯಾತೆ ಸಿಟಿ ಏತು ನಿಶಬ್ದ ಎಂಕಲ್ ಎಲ್ಲ ಏತು ಶಾಂತಿ ಇನ್ನ ಮಗೇನ ಬೊಬ್ಬೆಲ ಟಿವಿದ ಬೊಬ್ಬೆಲ ಇಡೀ ದಿನಕ್ಕೆ ಏನೊಂದು ಉಪ್ಪು ಅಲ್ಪದು ಐ ಸಿಟಿ ಸೆಂಟರ್ ಪೋಯಿ ಪಂಡೈತೆ ಅಲ್ಪ ಪೋಯ ಬಟ್ ಆಯ್ಗ್ ಶಾಪಿಂಗ್ ಆಂಡ ಆಕ್ಚುಲಿ ಆಯ್ಗ್ ಕೆಲವೊಂಜಿ ಕುಂಟುದೆತ್ತೊಂಡ ಅವ ಆಯ್ ಬೊಕ್ಕ ಮೆಟ್ಟಿನ ಆಲ್ಸುಡುಂತೊಂದು ಒಂಜಿ ವ್ಯೂ ತಚ್ ಪಾಯನಿಕಲೆಗ್ ಶೋಕದ ಗಾಳಿ ಬೀಜೊಂದಿತ್ತಂಡು ಪನಿ ಪನಿ ಬರ್ಸ ಬರೋದು ಯಾನ್ ವಿಡಿಯೋ ಮಲ್ಪುನಾಗ ಒಂಚೂರು ಬರರೆ ಸ್ಟಾರ್ಟ್ ಆಯ್ನಿ ಮಾತ್ರ ವಿಡಿಯೋ ನಿಕಲೆಗ್ ಗೊತ್ತಾವಂದ ಅಂದ ಆತದಲ್ಲ ಗಾಳಿ ಮಾತ್ರ ಇತ್ತಂಡು ಎಡ್ಡೆ ಗಾಳಿ ಇತ್ತಂಡು ಬೊಕ್ಕ ಪನಿ ಪನಿ ಬರ್ಸ ಇತ್ತಂಡು ಎಂಕಲ್ನ ಊರು ತಂಪದುಂಡು ಮಸ್ತ್ ಬ್ಯೂಟಿಫುಲ್ ಆದುಂಡು ಬರ್ಸದ ಟೈಮ್ ಎಂಕಲ್ನ ಊರು ದಾದಾ ಪನೊಲಿ ಹೆವನ್ ಅಂದ್ ಪನೊಲಿ ಸೋ ಬ್ಯೂಟಿಫುಲ್ ಎಂಕಲ್ನ ಊರುಡ್ಲ ತಂಪಾಯಿನ ಗಾಳಿ ತಂಪಾಯಿನ ದಿನಕ್ಕೂ ಉಲ್ಲ ಐಗೋಸ್ಕರ ನಮ್ಮ ಬರ್ಸಗೋಸ್ಕರ ಮರಿಯಲಗೋಸ್ಕರ ಕಾಪುಡ ಐ ಗಾಟ್ ದ ವರ್ಡ್ ಮರಿಯಲ ಇಜ್ನೆ ಅನೇಪಲ ಬರ್ಸದ ಸೀಸನ್ ರೈನಿ ಸೀಸನ್ ಅಂಚ ಪೂರ ಪನ್ಪೆತೆ ಮರಿಯಲ ನಮ್ಮ ಭಾಷೆ ಮರಿಯಲ ಅಂಚ ಖುಷಿ ಆಂಡು ಇಂಚೊಪ್ಪೊಡು ಇಂಕ್ ಬರ್ಸ ಬರ್ತುಂಡಲ ಮಲ್ಲ ಚಂಡೆ ಆಂಡಲ ಮಲ್ಲ ಇಟ್ಸ್ ಓಕೆ ಬಟ್ ಬೊಕ್ಕ ಕೂಲ್ ಅದು ಈ ಉಳ್ಳಾಯಿ ಬಣ್ಣಗ ಗಾಳಿ ನೋಡ್ಬರ್ತಿ ಓ ನಿಕ್ಯಾನ ಹಾಲು ಮುಟ್ಟಲ ಪಾತೆರ್ನ ಕೇಳೊಂದುಂಡ ಯಾನ್ ಪನೊಂದಿತ್ತೆ ಯಾನ್ ವಿಡಿಯೋ ಮಲ್ಪರೆ ಪೋಪು ನಾವೇ ಉಲಾಯಿ ಕುಲ್ದು ತಿನ್ನೋಂದು ಪುನಗ ಎಂಕ್ ಪಿದಾಯ್ದ ಇರೇ ಪೂರ ಜೋರ್ ಇಂಚ ಪಂದುನ ತೋಜುಡು ಅವೊಂಜಿ ವಿಡಿಯೋ ಮಲ್ಪುಗನ್ ಪಿದಾಯ್ ಪೋನಾಗ ಇರೆಲ್ಲ ಪಂದುಜಿ ದಾಲೈಜಿ ನಾರ್ಮಲ್ ಚೂರ್ ಲೈಟ್ ಆಗಿ ಪಂದು ಯಾನ್ ಉಲಾಯಿ ಕುಲಿ ಜೋರ್ ಪಂದು ಯಾನ್ ಗಾಳಿ ಹೊರ ಪೋಕ ಪಿದ ಹಿಂತುಗ ಇರೇತ ಪೂರ ವಿಡಿಯೋ ಮಲ್ಪುಗನ್ ಪೋನಾಗ ಅವ್ ಪಂದರೇನೆ ಇಜ್ಜಿ ಅಪ್ಪಗ ಗಾಳಿ ಹೊರ ಸ್ಟಾಪ್ ಆಪು ಆಂಡ್ ಪಂಡೆನ ಸಮಾಧಾನನ ನಿಕ್ ತನಿಷ್ ಆಕ್ಚುಲಿ ಇತ್ತೆ ಕುಲ್ಲೊಂದು ಶನಿವಾರದ ನೋಟ್ಸ್ ಕಂಪ್ಲೀಟ್ ಮಲ್ತೊಂದುಲ್ಲೆ ಅವೇನ ಮೊಬೈಲ್ ಉಂಡು ಯಾನು ಮೊಬೈಲ್ ಕೊರ್ಪೆ ಐಡ್ದು ಒಂಚೂರು ರಪ್ಪಕ್ಕ ಒಂಚೂರು ಪಾತಿರ್ದು ವಿಡಿಯೋ ಸೀರಿಯಸ್ ಬ್ರೋ ವಿಡಿಯೋ ಅಡ್ಡ ಬರ್ಪುನು ಐಡ್ದು ಯಾನ್ ಪಾತಿರ್ದೊಂಜಿ ಪೋಯ್ ಐಡ್ದು ಯಾನೊಂಜಿ ಪಾತಿರ್ದು ವಿಡಿಯೋ ಎಂಡ್ ಮಲ್ಪುಗ ಅಂದು ಬೇಗ ಬೇಗ ಕಿಚನ್ ಬೈದೀನಿ ಯಾನ್ ಬಲ್ಪೆ ಗೊಂಗ ಬರ್ತೇನೆ ಗೊಂಗ ಓಕೆ ಓಕೆ ಬೂಡು ತನಿಷ್ ಚುಚ್ಚು ನೆಂಕ್ ಓಕೆ ಆತೆ ಏನಿತ್ತ ವಿಡಿಯೋ ಖುಷಿ ಆಂಡಂದೆನ್ವೆ ಖುಷಿ ಆಂಡ ನಿಕ್ಕು ಲೈಕ್ ಮಲ್ಪುಡು ಈ ವಿಡಿಯೋನು ಬೊಕ್ಕ ಮರಪ್ಪಂದೆ ನಿಕ್ಕುಲು ಒಂಚು ಕೆಲಸ ಮಲ್ಪುಡು ಅದೇ ಗೊತ್ತುನೆ ಶೇರ್ ಮಲ್ಪುಡು ನಿಕ್ಕಲ ಫ್ಯಾಮಿಲಿಗೂ ಫ್ರೆಂಡ್ಸ್ಗೂ ಏರೇರಿಗೆ ಮಾತ್ರ ಗುರ್ತೋಲೆ ಅಕಲೆಗೆ ಮಾತ್ರ ಎಗ್ಲೇ ನಾ ವಿಡಿಯೋ ಶೇರ್ ಮಲ್ಪಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದು ಜಡ ಬೇಗನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ದಟ್ಸ್ ಆಲ್ ಕಾಮನ್ ಡೈಲಾಗ್ ಪಿರತಿಕ್ಕು ಆಯ್ನಾತು ಬೇಗ ಬೊಕ್ಕೊಂಜಿ ಪುಸತಾಯ್ನ ವಿಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್ ಸಿ ಯು ಸೂನ್ ಬೈ ಟೇಕ್ ಕೇರ್ ಹಿಂಗ್ ಗೊತ್ತು ನೆಕ್ಸ್ಟ್ ದಿನ What?